ಅದುರ್ಲುದೆ ಅದುರ್ನದು ಮುಲ್ಗಿದು ನಂದು ಪೋಡಿಗೆ ಆತ ನಿಂಗೆ ಐದು ಉಲ್ಲ 3 ಗಂಟೆಗೆ పోతానమ్మా ಅಂದುದೆ ಅಭಿ ಆತಾಯ ಬಂದು ಇದು 4 ಗಂಟೆ ಹಂಡಿದಿ ఆయన ಸಾವ ಮಾನಿಕನ ಓತೆ ಬಂದು 4 ಗಂಟೆ ಹೋಗ ಅದೇ ಒಂದ್ ಎಂಚಿನ ನಾ ಬಂಜಿಗೆ ಪೂಜೆ ಒಂದಿತ್ತದಿ ಜಲ್ಲಿಗೆ ವಾನಮ್ನೆ ಪೂಜುಂದಿ ಪೂಜೆ ದಾದ ಸುಕೊಂಡ ನಿಂಗೆ ಗೊತ್ತಿಜ್ಜಿ ಅಕ್ಕ ಅವಿಂಜ ಜಲ್ಲ ಬಲ್ಲ ಜಲ್ಲೆ ಕೆಲೆಪುಂಡು ಬಂಜಿದೊಲೆ ಬಾಲೆಪ್ಪುನ ತೀರೋಡ್ದ ಕೋರಿಪ್ಪು ದಾದಿ ಕೆಲೆಪ್ಪುನತ್ತೆ ಪುಲೆಪ್ಪುಂಡು ಡಾಕ್ಟರ್ ಬಂತೀರಿ ಬಾಲ ತಿರುಗುದನಿಗೆ ಗೋಡೆ ಪೂರ ತಿರುಗಿದೆಗೆ ಆಯೇ ಕಂಕನಾಡಿ ಬಿದ್ದಾಡೆ ಪಂಪೆಲ್ ಬತ್ತ ನಂತರ ಅದು ತಿರುಗುದು ಜ್ಯೋತಿ ಅದು ಪೋಯಿನಿಗೆ ಎಂಚಿನ ಟ್ಯಾಬ್ಲೆಟ್ ಕೊಟ್ಟಿನಿ ಅಂದೆ ಚತ್ತು ಬನ್ಯಾನ್ ಬಾಲ ಚೂರು ಜಾರ್ದನು ತಿರುಗುದನು ಒಂದು ಜಾಗ್ರತೆ ಅನ್ಪ್ಲೇನೆ ಡಾಕ್ಟರ್ ಬನ್ನಿ ಇರ್ನ ತಿರುಗಿದಿನ ಅಂದೆ ಇನ್ನ ಮೀನಿ ಅವಸ್ಥೆ ತುತ್ತುಂಡಿ ಬೇಕ ದಾಟೆ ಗೊತ್ತುಂಡಿ ನಿಂಗೆ ಕೊಂತಿರತ್ತೇನೆ ಅಲ್ಪ ಎನ್ನ ಬಾಲೆ ಬಂಜಿದೊಲೆ ಹಿಡಿದು ಟಾಟ ಮನ್ಪುಣಿ ದಾದಿ ಬಂಜಿದೊಲೆ ಟಾಟ ಮನ್ಪುಣು ಈ ರೋಯ್ಟ್ ತೀನಿ ಏನೋ ಇಲ್ಲಿ ಟಿವಿ ಇತ್ತು ಎದುರು ರೈಟ್ ತೀನಿ ಮಂಡೆ ಸಮಯ ಜನಾರ ಅವು ಸ್ಕ್ಯಾನಿಂಗ್ ದ ಟಿವಿ ಅತ್ತವು ಅವು CCTV ಇಂಜೆಕ್ಷನ್ ಬೈದಿನ ಬಾಲೆ ಠಾಟ ಮಂದಿನಿ ಈ ಪಂಜಿದಲ ಠಾಟ ಬಂದಿ ಎಂದಿನಿ ನಾನು ಬಂಜಿದೊಲೆ ಟಾಟ ಮನ್ಪುಣು ಯಾಕ ಅಕ್ಕ ಎಂಗ ಪುಲೆ ಪುನಿ ನಾನು ಚೂರು ಜಪ್ಪೋಡೆ ಚೂರು ಜಪ್ಪೋಡೆ ಎತ್ತಿದೆ ಆತಿನ ಜಪ್ಪುಂಡು ಇರೆಗ ಆತ್ಲ ಅಕಲಿಜ್ಜಿ ಅದೇ ಈ ಬಂಜಿ ಬತ್ತ ಒಂದು ಜೆತ್ತು ನಾಪುಂಡ ಕರಿ ತಿಂದದ್ದು ಪೆರ್ಮರ್ಲಾಕ ಜೊತೊಂದು ನತ್ತು ಒಂಚೂರು ಎಕ್ಸರ್ಸೈಸ್ ಮನ್ಪೋಡು ಅಂದ ಅವೇ ಎಕ್ಸರ್ಸೈಸ್ ಮನ್ಪು ನಮಕ್ ಎಲ್ಲ 3 ಜನಕ್ಲ ಡೆಲಿವರಿಗೆ ಡೇಟ್ ಕೊಡ್ತಿದ್ದಾರ ಆಯ್ತು ಕಾಂಡೆಲ್ಲಕದು ಬಾಯಮ್ಮ ಪೂರ ಮನ್ಪೋಡು ನಮ್ಮ ಬಾಯಮ್ಮ ವ್ಯಾಯಾಮ ಬಂಡ ಅವು ಇಂಚ ವ್ಯಾಯಾಮ ನಾವು ಅವು ವ್ಯಾಯಾಮ ಐರ್ದೇನ ಬಾಯಮ್ಮನೆ ಅವು ಮನ್ಪೋಡು ಅವು ಮಂತುಂಡ ಒಂಚೂರು ಫ್ರೀ ಆಪುಂಡು ಸರಿಪು ಎಂಚ ನಿಂಗೆ ಗೊತ್ತುಂಡು ಯಾನ್ ಬಂದು ಕೊರ್ಪೆ ಇರೇ ಗೊತ್ತುಂಡ ಈರುವಲ್ ತೂತೀನಿ ಅವಿನ ಪೂರ ನಾನು ವಿಡಿಯೋಡು ವಿಡಿಯೋ ತುತ್ತಾರಾ ವಿಡಿಯೋಡು ಸಣ್ಣಿನ ಅದೇ ಸಣ್ಣಿ ಡಿಯೋಲ್ನ ಸಣ್ಣ ಡಿಯೋಲ್ನ ಪೆಟ್ಟಿದ ಆಯನ ಅರಬೈ ಮಾತ ಜಾಸ್ತಿ ಪುಂಡು ಅರಬೈ ಮಾತ ಅಂಚೆ ಸಣ್ಣಿಲಿವಲ್ಲ ಜಾಸ್ತಿ ಅರ್ಬೈ ಅಂಚತಿ ಯಾನ್ ವಿಡಿಯೋ ಮಾತ ತೂತೆ ಅಂದು ಯಮ್ಮ ಸಣ್ಣಿಲಿವನ್ನ ಶಿಲ್ಪ ಶೆಟ್ಟಿನ ಯೋಗದ ಮಾತ ವಿಡಿಯೋ ಉಂಡತಿ ಅವೇನ್ ತೂತಿ ಯಾನ್ ಕಲ್ತಿದೆ ಯಾನ್ ಪನ್ಪೆ ಬಲಿ ಸರಿ ಕರೆಕ್ಟ್ ಸರಿ ಓತಾರ್ ಕಮ್ ಫ್ರೆಂಡ್ ಮುಕ್ಲೂಲಿರ್ ಎದುರು ಬಲಿ ಸರಿ ಮುಕ್ಲೂಡಿ ಬರಿ ಎದುರು ಬಲಿ ನಿಕ್ಕುಲಿ ಎದುರು ಬಲಿ ಇರುಂತಿಲಿವರ ರಡ್ಡೆట్లు ఉందాండలా మనిపద జతో ఉంది దచ్చుండు ఏ ఇర్నదాది బలి సేవేనా దాది అంచ మన్పిని ఉంతినా ఉంతిలే బల్లే బల్లే కరెక్ట్ స్టెప్ తులే స్టెప్ పంజి బదలే కరెక్ట్ దన్ ಬೇನೆ ಪುನಿ ನಮಿಂಜಿ ಫಸ್ಟ್ ಎಕ್ಸರ್ಸೈಸ್ ಅಂಡ್ ರೆಡ್ಡನ ಎಕ್ಸರ್ಸೈಸ್ ಮೂಕು ಬೆರಳು ಪತ್ಲಿ ನಾನೇ ದಮ್ಮ ಕಟ್ಟು ಕೆರ್ಪಾರೆ ನಾನು ಅಂಚತ್ತು ನಿಕ್ಲ ಮೂಕು ಇಂಚ ಬೆರಳ್ದಿಲ್ಲಿ ಮಿತ್ತು ಶ್ವಾಸ ಇಪ್ಲಿ ಯಾನ್ ಪಣ್ಣಿನ ಮಟ್ಟ ಪುಡಿಯಾರ ಬಲ್ಲಿ ಅವು ಯಾನ್ ಪನಂದ ಈರ್ ಶ್ವಾಸ ಬುಡ್ನಿ ಅವು ಬಾಲೆ ಪಾಪ ಬಾಲೆಗೆ ದೂರ ಪಾಡ್ನ ಆಲ್ ಅಂಚತ್ತಿ ರಡ್ನೆ ಅಂಡತೆ 3 ಜನ ಸ್ಟೆಪ್ ಕರೆಕ್ಟ್ ತುಲೆ ಎಂಚ ನಡ್ಸತ್ ಕಾರ ಒಂಚೂರು ಆಗಲ್ಲ ಅನ್ಪ್ಲಿ ಆಗಲ್ಲ ಮಾರ್ಲಡಿ ನಾನು ಎಲ್ಲ ಪೆದ್ದು ನಾಳೆ ಇನ್ನೇ ಪೆದ್ದಿದ್ದೆ ಅತ್ತ ಮಾರದಿ ಪೊಂಜೋನ ಅಪಾತಾರೋಡು ಅಲ್ಲ ಬಿದೆ ಬತ್ತ ನಿಲ್ಕದು పోయినತ ಅದೇ ಬಕ ಸ್ವಲ್ಪ ದೇರ ಅತ್ತಿ ಎಂಚಾಂಡಿ ಎಕ್ಸರ್ಸೈಸ್ ಎಂಚಾಂಡಿ ಎಕ್ಸರ್ಸೈಸ್ ಕರ್ಮ ಏತ್ ಪೆದ್ದಿದ್ದೀನಿ ಏತ್ ಏರಿ ಯಾನ್ ಎನ್ನ ಸುರೂತ ಸುರು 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 ತಾಪನಿ ಜಾರಡು ಸುರುತ ಪನಿ ಇತ್ತೆ ಜಾರುಂಡಿ ಓ ಸುರುತಾತ ಎನ್ನ ಮೂಜಿನೆತೆ ಒಂದು ಒಕ
ಎನ್ನ ವಿಷಯ ಗೊತ್ತನ ರಡ್ನೆತ ಪೆದ್ದನ ದುಮ್ನಾನಿ ಕಂಡೋಡು ಬಾರಿ ಬೇಲೆ ಏ ತುಂಬ ಸಾಕಾದ್ ಬೋತು ರಾತ್ರಿ ಜೈದೆ ಹಾಕದ್ ಬಡ್ಲಕ್ ಆತನ ಆಂಡೆಲ್ಲ ಲಕ್ಕ ಮೆಂತೊಂದುಂಡೆ ನಾನು ಯಾರು ಕಂಡನಿ ಅಣ್ಣನೇ ಎತ್ತು ಬಾಲೆ ಯಾನ್ ಮಿದ್ದೆಡ್ ಪೊರೆಲ್ನಾಗನೆ ಪೆದ್ದಿದ್ದೀನಿ ಹೆಂಗ್ ಗೊತ್ತಿದ್ದಿ ಆತ ಗರ್ವದ ಪುಂಜೋ ಯಾನು ಬಾಲೆ ತೂಪೆ ಕಾಡ್ದ ಸೂತ್ರ ಬಾಡಿ ಜೈದ್ದು ನಿನ್ನ ಕಾಡ್ದಲ್ಲಿ ಸೂತ್ರ ಬಾಡಿ ಜೈದ್ದು ಒಂತೆ ಪೊರ್ತಾಪನ ಭಕ್ತ ಕುಮಾರ್ತ ಪದ್ಯ ಮಾಡ್ದೋಡ ಓ ಎನ್ನ ಭಕ್ತ ಕುಮಾರ ಬತ್ತೀರಿ ಹಲೋ ಹಲೋ ಭಾಗ್ಯ ಇಂದೇ ಓಲರಿ ಇರು ನಾನು ಮೂಲ ಆಸ್ಪತ್ರೆ ತಪ್ಪಿದ್ದಾವಲ್ಲಯ್ಯ ಇರು ಉಲೆ ಬರೀರಿ ಪನ್ನೋಡ ಉಲೆ ಬಲೆಗೆ ಆಯ ಬುಡ್ಪುಜೆ ಟೊಪ್ಪಿ ಪಾಡೊಂದು ಕೈಟು ಮತ್ತ ಕೋಲು ಪಾತೊಂದು ಮತ್ತ ಉಲ್ಲೆ ಆತ ಆಯ ಬುಡ್ಪುಜೆ ಅಯ್ಯೋ ಒಂದೇ ಆಡ ಪಲ್ಲೆ ಈರನ್ನ ಉಂದು ಬಂದು ಯಾನಾಡ ಪಂಡೆ ಅದಂದು ನಾನು ಬಾಗಿ ನಾವು ಒಂದು ಅವು ಬಂದು ಪನ್ನಚ್ಚಿ ಉಂದು ಬಂದು ಪನ್ನೆ ಯಾನಾಡ ಕೊರ್ಪೆ ಈ ಪಾತೇರು ಇಂದೇ ಟೊಪ್ಪಿದಾರ ಆರೆನ್ನ ಉಂದು ಆರೆನ್ನ ಉಂದು ಬುಡಿಯರಾ ಗೇಟ್ ತೆತ್ತೀರಿ ಬಲೆ ಉಲೆ ಅವಂದು ಬಣ್ಣ ದಾದಿ ಉಂದು ಬಂಡ ಕಂಡನಿ ಅವು ಬಂಡ ಬೇತೆ ಗೊತ್ತಾಗ್ಬಿಡ್ಲಿ ಬಾಗಿ ಎಂಬತ್ರಿಯ ಇದೇಲಿ ಇದು ಓಡೆ ಹೋಗ್ತೀನಿ ಒಂದು ಪುಲ್ಲ ಕಾಂಡೆ ಪೋತಾಟ ಓಡೆ ಹೋಗ್ತೀನಿ ಇರು ಅವು ಡಾಕ್ಟರ್ ಪಂತಿನಾತ ಆ BP ಅಲ್ದ ಕಾರ್ಡ್ ಇತ್ತಿನ ನಂಡ ಬಾಲೆನ ಅರ್ಧ ಕ್ರಯ ಕೊರ್ಪೆ ಅಂದ್ ಬಾಲಿನ ಅರ್ಧ ಕ್ರಯ ಕೊರ್ಪರೆ ನಿನ್ನ ಮಾರ್ಕೆಟ್ ಬೈತೀನಿ ಇರು ಅರ್ಧ ಕ್ರಯ ಅಂತ ಎಲ್ಲ ನಿಂಗೆ ಆಪರೇಷನ್ ಅನ್ನಗ ಅರ್ಧ ರೇಟ್ ಮಂತ್ ಕೊರ್ಪೆ ಅಂದಿ ಆಸ್ಪತ್ರೆದ ಬಿಲ್ ಅರ್ಧ ರೇಟ್ಗೆ ನಿಕ್ ಇಷ್ಟ ಅಂದ್ ಯಾನ್ ನವಿಲ್ದ ಪೇರ್ ಕನ ಇದೆ ಹೇಗೈತಿ ನವಿಲ್ದ ಪೇರು ಅಂದ್ ನಮ್ಮ ನಿತ್ಯ ಮುಲ್ಪರ್ದೆ ತುಂಬುವೇರ ಅಂದ್ ಬಾಲೇನು ನವಿಲ್ದ ಪೂರ ಪೇರು ಬರ್ರಜ್ಜಿ ಅವ್ಯ ಒಂದು ಪರಂದಲ ಇಂಜಿನ ಬಜ್ಜಿಲು ಗುದ್ದುದು ತಿಂಟನ ಅವು ಅವಿಲ್ ಪೇರಿ ಅವು ಕನ ಇದೆ ಬೊಕ್ಕ ಈ ಫನೊಂತಾತ ಬಾಲೆ ನಮ್ಮ ಕೆಂಪು ಪುಟ್ಟೊಡೊಂದು ಐಕ್ ಕೇಸರಿ ತಿಂಡ ಬಾರಿ ಎಡ್ಡೆ ಅಂದ್ ಬಂದಿತ್ತಾತ ಅಂಚೆ 4 ಪ್ಯಾಕೆಟ್ ಕೇಸರಿ ಕನ ಇದೆ ಹತ್ತು ಒಂಜಿ ಪ್ಯಾಕೆಟ್ಗೆ ಬಾನದಾತ ಮೊಲ್ಲ ಕ್ರಯ ಒಂದು 4 ಪ್ಯಾಕೆಟ್ ದಾಯ್ಕಂದಿ ನೀರು ಹೆಂಗ್ ಇಷ್ಟ ಅಕ್ಕ ಹೆಂಗ್ ಕೊಂಚ ಪ್ಯಾಕೆಟ್ ಕೊರ್ಲೆ ಅವಿ ಓರಿನ ಕೊರ್ಪೆ ನಾ ಕಂಡನಿ ಎಡ್ಡೆ ತೂಪೆರ ತೀರೇನು ಒಂದು ಕೇಸರಿಯ ಅಂದು ಅಜಯ್ ದೇವಗನ್ ಪಂತೆ ಒಂದು ಕನಕ ನೋಡ್ಲ ಕೇಸರಿ ಉಂಡುಗೆ ಒಂದೆಂತಿಂದ ಕಣನೇ ಪೂರ ಅಂದು ಒಂದು ವಿಮಲತೆ ಒಂದೆಂತಿಂದ ಬಾಲೆಡಿ ಬಂಜಿದ ಸುತ್ತ ಉಬ್ಬೇಡ್ ಬಂದ ಅತ್ತೆ ಅಕ್ಕ ಈಗ ಏರ್ ಬನ್ನಿ ಕೇಸರಿ ತಿನ್ನ ಕೆಂಪಾಪುನೊಂದು ಕತ್ತ ದುಂಬುದ ಪ್ರಮಾಣ ಅಂತೇಳಿ ರಿಲ್ಯಾಕ್ಸ್ ತಿನ್ನೋಡು ಬಾಲೆ ಎಡ್ಡ ಆಪುನ್ ಯಾನ್ ಐಕಿ ವಾರೋಗ 4 ಡಬ್ಬೆ ತಿನ್ಪಪ್ಪ ನೇ ಮಂಡೆ ಸಮಂಡಿ ತಾಯಿಗೆ ಅವು ಸಿರಾಕಿ ಇರೇಗಿ ತಿನ್ರನ ಅವು ಪೆದ್ದಿ ಬಕ್ಕ ಬಾಲೆಗೆ ಸಿರ್ಲಾಕಿ ತಿನ್ಯಾರ ಇತ್ತೇನೆ ಸಿರ್ಲಾಕಿ ತಿಂತಾರ ಈ ನಮ್ನೆ ಸಿರ್ಲಾಕಿ ತಿಂದ ನನ್ನ ಬಾಲೆ ಪೆದ್ದಿನಾಗ ನೆರಳಾಕ ಪೇಂಟ್ ಹಾಕಿಲ್ಲಕ ಅವ ಕೈ ಕಾಡು ಪೂರ ಸಿರ್ಲಾಕ್ ಪಾತ ಈ ಬಣ್ಲಕ ಮಾತ ಮಲ್ತದೆ ಯಾನು ಅಂದ ಈ ನೆಟ್ ಕಣಾರ ಬಂದಿತ್ತ ನೆಟ್ ಕಂತದು ಯಾನು ತೊಟ್ಟಿಲ್ಲ ಸುತ್ತ ಹಾಕದೆ ಆಣೆ ಹಾಕದೆ ಅಂದ ಮುಟ್ಟಿ ನೆಟ್ ಕಂತಿ ನೀರು ಯಾನ್ ಅಲ್ಪ ಜೋಕುಲು ಮೈದಾನ ಗೊಬ್ಬೊಂದು ಪೇರತ ಅವು ಇಂಜನ್ ಹಾಕೊಂದು ಗೊಬ್ಬೇರು ಆ ನೆಟ್ಟನ ಕಂತದು ಆ ನೆಟ್ ಆಪುಂಡೆ ಉಮಿಲ್ಗೆ ಆ ನೆಟ್ ಆಪುಂಡೆ ಅಂದೆ ಅವು ಆಪುಂಡೆ ಉಮಿಲ್ ಉಲಯ ಬರುವ ಉಲಾಯ್ ಬರುವ ಪಿದೆ ಬರುವ ಗೊತ್ತುಜ್ಜಿ ನಮ್ಮ ಬಾಲೆ ಮಾತ್ರ ಪಿದೆ ಹೋಗು ಎನ್ನ ಬಾಲೆಡ ಪಾತಾಡ್ಬೇಣ ದಾದಗೆ ಬಾಲೆ ತಾಂಟಿ ಇರ್ಲ ತಾಂಟಿ ಬಾಲೆ ಒಂಜಿ ಮಾನ ಮರ್ಯಾದಿದ್ದೀರಿ ಏನೇನು ಬಂಜಿ ಬೋದು ಕೆಬಿಕೋರು ಪರ ನಿಕ್ಕದೇನೆ ಐಕೆ ಮನೆ ದಿಜ್ಜಿ ಮನೆ ಹೊರಗಲ್ಲು ಅಲ್ಲ ಅಲ್ಲಯ್ಯ ಬಾಗಿ ಈ ಪುಂಜವನ ಬಾಲೆ ಬಾರಿ ಚುಟಿ ಉಂಡು ಅಲ್ಲ ಬಾಲೆ ಕುಟ್ಟಿನಿ ಬಾಲ್ದ ಅಪ್ಪೆ ಕುಟ್ಟಿನಿ ಇದು ಊರಿಡಿ ಏರ್ನೇರ್ನ ಬಾಕಿಲಿ ಬೋದು ಕೆಬಿ ಕೊರ್ರೆ ಅಂಡ್ ಮೂಲ ಬತ್ತದ ಏರ್ನೇರ್ನ ಬಂಜಿ ಬತ್ತ ಕೆಬಿ ಕೊರ್ರೆ ಅತ್ತೆ ಆಂಡಲ ಇರ್ನ ಕಂಡನೆ ಆವಲಿ ತಾನೆ ವಾರ ಕೊಂಚ 4 ಸತಿ ತೂವರ ಆಂಡಲ ಬರ್ಪೇರು ತಾನೆ ಆಯ್ತು ಎನ್ನ ಕಂಡನೆ ಪಿದೆ ಊರು ಪೋದು ಒಂಜಿ ವರ್ಷ ನಾನಲ್ಲ ಬೈದಿನಿ ಒಂದು ವರ್ಷ ನನ್ನ ಬೈದ್ಯಾರ ಒಂದು ಯಾನ್ ಪೋಂದಿತ್ತೆ ಇರ್ನ ಕಂಡೆನೆ ಓಲುಪುನಿ ಏರು ಇರ್ನ ಕಂಡೆನೆ ಓಲುಪುನಿ ಆರ್ ಶಿಪ್ಪುಡು ಜಪ್ಪುಡ ಮಜಲ ದಕ್ಕನ ಆಟ ಆಪಿನಿ ಶಿಪ್ಪು ಓಡತ್ ಓಡೋಡ್ದು ಮಲ್ಲವ್ ಅಡ್ಲ ಬೋಪುನಿ ನೀರಿಡೆ ಅಂಕಣೆ ಬೂರ್ನ ಪೋಯ್ ಜನ ಎಂಕ್ಲ ಫಸ್ಟ್ ನೈಟ್ ಓಲಾತೀನಿ ಗೊತ್ತುಂಡೆ ಮಜಿಲಡ
ಈತನ ಜಪ್ಪುಡೆ ಉಂಡು ಏ ಅಣ್ಣರ ಈ ಜಪ್ಪುಡ್ದದ್ದು ಸಿಪ್ಪುಗ್ ಬಲೆ ಅವಿ ಫಸ್ಟ್ ನೈಟ್ ಓಲಾತೀನಿ ಗೊತ್ತುಂಡೆ ಸಿಪ್ಪುಡು ನೀರ್ದ ನಡುಟ ಆತೀನಿ ನೀರ್ದ ನೋಡ್ರಿ ಸಿಪ್ಪುಡು ಅವಳು ನೀರ್ ಹಾಕಿಜಾ ಮಕ್ಕಳು ನೀರ್ ರಟ್ಟಂದೆ ನೀರ್ ರಟ್ಟದೆ ಅದೇ ಆತೀನಿ ದಾ ಗೊತ್ತುಂಡೆ ಯಾನ್ ಇಂಚ ವೈನ್ ಪತ್ತೊಂದು ತಂದೆ ಎನ್ನ ಕಂಡನಿ ಇಂಚ ಪುಗೇಲು ಕೈಕೊರ್ನಾತ್ರಿ ಅಪಾಗನಿ ಆ ಚೀಲ ಬಂದು ನೀರ್ ರಟ್ಟಿನತಿ ಎಂಕಲ್ ಚಂಡಿ ಪುಂಡಿ ವೈನ್ ತೂಪೆ ನೀರ್ ಪಟಾತನ್ ಆಯ್ತು ಬಾಕ ಅವನು ಗುಚ್ಚದೆ ನಾನೊಂಜಿ ವೈನ್ ಪತ್ತಂದೆ ಯಾನ್ ಇಂಚ ಉಂತದೆ ನನ್ನ ಕಂಡ ಇಂಚ ಪುಗೇಲಿ ಕೈ ಪಾಡ್ನಾಗ ನಾನೊಂಜಿ ಪಚ್ಚಲ್ಲ ಬಂದು ನೀರ್ ರಟ್ಟಿದಿನತಿ ಎಂಕಲ್ ಫಸ್ಟ್ ನೈಟ್ ಅದು ಫುಲ್ ಚಂಡಿ ಆತ ಐಟ್ ಪಕ್ಕ ದಾಗೊತ್ತೇನೆ ಶಿಪ್ಪದ ಮಿತ್ತು ಕೊಡಿ ಉಂಡತಿ ಕೊಡಿತ ಮಿತ್ತು ಯಾಳ ಎನ್ನ ಕಂಡಲ್ನ ಇಂಚ ಪೋದು ಇಂಚ ಟೈಟಾನಿತ್ ಅಲ್ಲಕ ಪೋಸ್ ಕೊಡ್ತೀನಿ ಯಾನ್ ಹೀರೋಯಿನ್ ಇಂಚ ಉಂಟು ಒಂದೆ ಚೋಕತ್ತೇವು ಹೀರೋ ಓಲಿ ಹಲೋ ಹೀರೋ ಬಾಗಿ ಓಡ ಬ್ಯಾಂಗ್ಳೂರ್ದ ಸಿರಾಡಿ ಘಾಟಿ ಮುಟ್ಟ ಪೋತಾರಿಗೆ ನನ್ನ ಅಂಚೆ ಪೋಲಿ ಇಂಚಿ ಬರೋ ಒಂದ್ ಸೆಕೆಂಡ್ ಚೂರು ಪಿರೋ ಅಂತಲೇ ಮತ್ತೆ ತಿನ್ನೊಂದು ಕರ್ಮ ಟೈಟಾನಿಕ್ ಹೀರೋ ವಿಮಲ್ ತಿನ್ನೊಂದು ಫಸ್ಟ್ ನೈಟ್ ಆತಿಜಾ ಆತಂಗೆ ಇರದ ನಮಸರ ಅಲ್ಲಪ್ಪ ಅನ್ಪಡಂಗಲ್ಲಿ ಯಾನ್ ಇಂಚ ಶಿಪ್ಪುಡು ಉಂತಂದತಿ ಅಪ್ಪಗ ಜೋರ್ ಗಾಳಿ ಬತ್ತಂಡಿ ಯಾನ್ ಇಂಚ ಕಣ್ಣು ಬುಲದು ತೂಪೆ ನಗ ಎನ್ನ ಕಂಡನಿ ಕೊಕ್ಕೆಡ್ ನೇಲ ಒಂದುಲ್ಲೆ ಅಂದೆ ಈರು ಏರು ಯಾನ್ ಅರ್ನ ಅರ್ನ ಐಟು ನೇಲ ಒಂದಿತ್ತೆ ಹೋಯ್ತು ಆರಡು ಅರಡ ನಿಕಲ್ ಬೇತೆನ್ಯಾರ ಒಂಚೂರು ಮಿತ್ತಿತ್ತ ಸೊಂಟೋಡು ಅಂಚನೆ ಅಂಚ ಬೊಕ್ಕ ದಾಂಡಿ ಫಸ್ಟ್ ನೈಟ್ ಆದಿಜಿ ನಿಕ್ಲೇದಾನ ಅಮ್ಮಸಾರ ನಿಕ್ಲೆ ಇಂಚನೆ ಚೊರ ಕಟ್ಟನೆ ನಾನು ಫಸ್ಟ್ ಟೈಮ್ ಮನ್ಪುನೆ ಇದ್ದಿ ಏ ಇರೇದಾನ ಅಮ್ಮಸಾರ ಎನ್ನ ಕಂಡನಿ ಕೊಕ್ಕೆ ನೇಲ್ನತಿ ಮರ ಮಿತ್ತು ಬರಡಿ ಓ ದೇವಾ ಮಿತ್ತು ಬತ್ತದು ಸಾಧಾರಣ 3 ಗಂಟೆ ಅನಗಾಂಡ್ ಇರ್ನ ಫಸ್ಟ್ ನೈಟ್ ಆಂಡ ಅಂಚ ಮನದಾನೆ ಹೌಸ್ ಕೀಪಿಂಗ್ ದಾ ಇಲ್ಲತಿ ವಾನಮ್ನ ನೆರಡಿ ಎಂಗ್ಲ ಮಂಚದ ಕಾರ್ ತುಂಡತಿ ಶಿಪ್ ಆಡಿದೆ ಅತ್ತಿ ಎಂಕಲ ಆಡುದು ಅಂಚದ ಸಂಗತಿ ಗೊತ್ತುಂಡೆ ಅರ್ನಕೇನು ವರದ ಇನ್ನ ಫಸ್ಟ್ ನೈಟ್ ಓಲಾತಿ ಎನ್ನ ಕಂಡನಿ ಬುರ್ದು ಬೋತೀರಿ ಅವು ಗೊತ್ತಾಪುಂಡು ಅದೇ ಬುದ್ಧೆ ಪೋತಿರುವ ಮನಸ್ಸು ಬೇಜಾರು ಅವ ಮಾತು ಗೊತ್ತಾಪುಣ ಎಂಗ್ಲೇಜ್ ಹಾಸ್ಪಿಟಲ್ ಬುರ್ದು ಬೋತೀರಿ ಬನ್ನಿ ಅತ್ತಿ ಎಂಕುಲ್ಲ ಪ್ಲಾನಿಂಗ್ ಬಂದದೆ ಬ್ಯಾಂಗ್ಳೂರ್ಗು ಕೋಚಿಂಗ್ ಸ್ಲೀಪರ್ ಬಂದದೆ ಎಂಕು ಇಡ ಪೋತೀನಿ ಹೋಯ್ತು ಎಂಕು ಬಸ್ ಇಟ್ಟು ಪೋತೀನಿ ಬ್ಯಾಂಗ್ಳೂರ್ಗು ಸ್ಲೀಪರ್ ಕೋಚುಟ್ಟು ನಿಕಲು ಬ್ಯಾಂಗ್ಳೂರ್ಗೆ ಹನಿಮೂನ್ ಅನ್ಪರೆ ಎಂಕುಲ ಅಡೆ ಪೋನಾಗ ಬ್ಯಾಂಗ್ಳೂರ್ ಫುಲ್ ಬ್ಲಾಕ್ ಸ್ಟ್ರೈಕ್ ಇತ್ತು ನಾನಿ ಅಂಚೆ ಎಂಕುಲ್ ಪೀಲಾವಡಿ ಬತ್ತೀನಿ ಓ ಅಂಚನ ನಿಕ್ಲ ಫಸ್ಟ್ ನೈಟ್ ಆತ್ ಜತಿ ಸ್ಲೀಪರ್ ಕೋಚ್ ಎಂಕುಲ್ ಕಡ್ಲ ತಿನ್ನಿ ಅಂದೆ ಆತಂಡು ಅಂದ ಈ ಎಂಕಲ ಓಲಾತಿನ ಗೊತ್ತ ಸುರುತರ ಹತ್ರ ದಾತ ಇಂಬಲ್ನ ಒಂಜೇ ಚೊರೆ ಅಡೆ ಪೋಯಿಂದು ಎನ್ನ ಒಂಜೇ ಚೊರೆ ಅಡೇ ಪೋಯಿ ಬಂದ ಎನ್ನ ಎಂಜಿನ ಚೊರೆ ಇಡೆ ಪೋಯಿಂದು ಮೆರ್ನ ಅಡೇ ಪೋಯಿ ಒಂದ್ ಚೊರೆ ಎನ್ನ ಇಡೇ ಪೋಯಿ ಒಂದ್ ಚೊರೆ ಅಂತೆ ಚೊರೆ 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 ಅಂದು ನಿಕ್ಲು ರಡ್ ಜನ ಓಡೆ ಪೋಯಾರು ಅಡೆಗಲ ಪೋಯ ಇಡೆಗಲ ಪೋಯ ಮಧ್ಯಾಹ್ನ ಅಡೆ ಪೋತೀನಿ ಬಯ್ಯ ಇಡೇ ಪೋತೀನಿ ಅಂಚೆ ಅಡೆ ಇಡೇ ಪೋದು ಸುರುತ ರಾತ್ರಿ ಪೋದು 7 ರಾತ್ರಿ ಆತದೆ 7 ರಾತ್ರಿ ಅದು ಇಲ್ಲದೆ ಬರ್ಪ ಮಾಮಿ ಬೆಚ್ಚ ಆತೇನೆ ಮಾಮಿ ಬೆಚ್ಚ ಅದು ಬಂಡೆ ಇಡೇದೇ ಬತ್ತೀನಿ ಅಡೇನಿ ಪೋಲಿ ಏನ ಬಾಲಕು ಅಂದೆ ಎನ್ನ ಕಂಡೆನ್ನ ಫೋನ್ ಯಾರು ಪಂತೇರಿ ಎನ್ನ ಪೆದ್ದುನ ಟೈಮ್ಗೆ ಯಾನ್ ಬರ್ಪೆ ಅಂದು ಪಂತೇರಿ ಅಂದ ಎಂತ ಕಂಡೆನಿ ಎನ್ನ ದೇ ಅಂದಿ ಒಂದು ಎಲ್ಲ ಡೇಟ್ ಕೊಡ್ತೀರಿ ಪೆದ್ದಾರ ಇರ್ ಬರ್ಪರತೆ ಒಂದು ಫ್ಲೈಟ್ ಇಡ್ ಕುಲ್ದಾರತೆ ಅದೇ ಬರ್ಪುಜಾರ ಮಗ ಪಂಡರ್ ಯಾನುಲ್ಲ ಇದಾಲ ಪೋಟಿ ಉಡ್ಚಿ ಯಾನ್ ಬರ್ಪೆ ಪಂಡರ್ ಶಿ ಇರ್ ಇಂಚ ಮನ್ಪರ ಬಲ್ಲೆ ಅವೆ ಯಾನ್ ನಾನು ಎರಡು ಗ್ಯಾರಂಟಿ ಪಾತಿ ಉಡ್ಚಿ ಇರ್ ಫೋನ್ ದಿಲೆ ದಾದಾಗೆ ಆ ರೆಂಡ ಪಂದಿತ್ತೀರಿ ಡೆಲಿವರಿ ಟೈಮ್ಗೆ ಯಾನ್ ಬರ್ಪೆ ಪಂದಿತ್ತೀರಿ ದಾದಾಗೆ ಆರ್ ಬರ್ಪುಜಿ ಪನೊಂದುಲ್ಲೇರಿ ಇತನಿಕ್ ಏರ್ ಲೆಜ್ಜರ ಮುಲು ಮತ್ತೆ ಪನ್ಪ ಎಂಕು ಲವ್ ಮ್ಯಾರೇಜ್ ಆತು ಮದ್ಮೆ ಆತೀನಿ ಇಲ್ಲದ ಗಲಾಟೆ ಮಂತದ ಮದ್ಮೆ ಆತೀನಿ ಎಂಕು ಗೊತ್ತಂಡೆ ಇತ್ತ ಎಂಕ್ಲೆ ಪಂದು ಏರ್ಲಿ ಇಜ್ಜೇರಿ ಆರ್ ಲವ್ಲು ಉಲ್ಲೇರಿ ನಾನು ಎಂಕಿ ಏರುಲ್ಲೇರಿ
ಬರ್ತೀನಿ ಅರ್ನನೆ ಪಿರ ಫೋನ್ ಹಲೋ ಯಾನೀರ್ನ ಬುಡದೆತ್ತು ಅಂದು ಯಾನು ಆರ್ನೊಟ್ಟು ಪೆದ್ದರ ಬೈದಿನ ಬಾಗಿನ ಕಂಡನೆ ಅಂದಂದು ಎಂಕುಲು ಅಲ್ಲಿದೊಕಲು ಯಾನ್ ಕಂಡಳು ವೆನ್ಪುಣೆ ಅಂದ್ ಅಂದ್ ಯಾನು ಎನ್ನ ಬಡಿದಿನ ಪೋರೆ ದಿನಕ್ಕೂ ರೊಡ್ಡ ಸತಿ ಬರ್ಫ್ಯಾನ್ ಮಂಜಿನಲ್ಲತಿ ಅಲ್ಲೆಗ್ಲು ಒಂಜಿ ಆಸೆ ಮಾತ ಉಂಡತಿ ರೊಡ್ಡ ಸತಿ ಬರ್ಫ್ಯಾನ್ ಇರು ದೂರೋಡು ಉಳ್ಳಾರು ಇರಗ್ ದಿನಕ್ಕೂ ರಡ್ ಸತಿ ಬರ್ರೆ ಆಪುಜಿ ಅಂಡ ಪೆದ್ದಿನ ದಿನ ಎಲ್ಲ ಇರಗ್ ಬರ್ರೆ ಆವಂದೆ ಒಂಜಿ ಬೊಡೆದಿಯಲ್ಲೆಗ್ಲ ಕಣೆನಲ್ಲು ಪೆದ್ದುನ ಪುಡ್ತುಗು ಉಪ್ಪೊಡು ಪಂಪುಡ ಆಸೆ ಎಪ್ಪುನ ಎನ್ನ ಬೊಡೆದಿ ಮೂಜಿನ ಪಂಜಿನಾಲು ಅಂದ್ ಇನಿ ಎಲ್ಲೆ ಬರ್ರೆ ಆಯ್ಜಿಂದಾಂಡ ಒಂಜಿ 2-3 ದಿನ ಕರೀದಾಂಡಲ ಬಲ್ಲೆ ಎನ್ನ ಕಾತೊಂದುಂಡು ಆ ಪುಂಡು ಬಾಲೆ ಆವನ್ ರಡ್ಡು ದಿನ ಬಿಡುದು ಆ ಜನ ಬರ್ಪುಣಿಗೆ ನಿನ್ನ ಕಡೆನೆ ಬರ್ಪುಣಿಗೆ ಇತ್ತೆ ನಿಗೆ ಏರ್ಲೆಜ್ಜಿರಿಂದ ಏತೆ ಪೆದ್ದಿನ ಬರ್ತುಡು ಏರ್ಲೆಜ್ಜಿರಿಂದ ಏತೆ ಎಂಕುಲು ಮಾತಿಜ್ಜನ ಎಂಕುಲು ಮಾತು ಇಲ್ಲ ನಮ್ಮ ಒಟ್ಟಿಗೆ ಪೆದ್ದಿಗೆ ಇದ್ದಾನೆ ಮಸ್ತ್ ಖುಷಿ ಅಂಡಿ ಇಂಕ ಏರ್ಲಿಜ್ಜಿ ಬಂದಿತ್ತೆ ಅಣ್ಣ ನಿಕ್ಕುಲ್ಲ ಎನ್ನೊಟ್ಟಿಗೆ ಉಲ್ಲಾರ್ ಪಂಡರತೆ ಇಂಕ ಹತ್ತೆ ಖುಷಿ ಅಂಡಿ ಮಾತಾರ ಮನ್ಪೆ ಎಂಕು ಮಿನಿ ಬೇನೆ ಬತ್ತಜಿನಲ್ಲಿ ಯಾನ್ ಬತ್ತ ಇದು ನೋಡಿ ಒಟ್ಟಿಗೆ ಪೆತ್ತಿನ ಗ್ಯಾರಂಟಿ ಗಿತ್ತನೆ ಬೇನೆ ಬರೋದುಂಟು ಡಾಕ್ಟ್ರೇ ಬೇರೆ ಸೃಷ್ಟಿಗ ಮೋಕೆ ದೊಂಜಿ ಕಡಲು